ನಮಸ್ಕಾರ. ಯಾನ್ ನಿಖಿಲ್ನ ದಯಾನಂದ ಕತ್ತಲ್ಸಾರ್ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ. ದಂಡದ ರಾಜ್ಯಡು ಗುಂಡುದ ಪೆಟ್ಟು ನಾಟಂದಿನಲ್ಕ ಕಾಪುವೆ ಎಂದು ದೈವಳ್ಳ ನುಡಿ ಕಟ್ಟಕೆನ್ಬ. ದಂಡದ ರಾಜ್ಯ ಬಂಡ ಬೊಂಬಾಯಿ. ಆ ಬೊಂಬಾಯಿದ ಪ್ರದೇಶಡು ಬಂಜಿದ ಗತಿಗೆಟ್ಟಕ್ಕೆ ಪೋದು ಬೆನ್ನಿ ಬೆಂದುದು ಇಲ್ಲಿ ತುಳುನಾಡದ ಪುಂಚದ ನಾಗಗ ನಾಗಮಂಡಲ ದೈವಳಿಗ ಧರ್ಮನೇಮ ಸ್ಥಾನ ಗರಾಡಿನ ಕಟ್ಟದ ಬ್ರಹ್ಮಕಲಶಿಂಚಿತ್ತಿನ ಮಲಮಲ್ಲ ಕೆಲಸ ಮಲ್ತನಂಚಿತ್ತಿನ ತಾನು ಬೆಂದಿನಂಚಿತ್ತಿನ ಪಡಿನ ತುಳು ಸಮಾಜಗೂ ಸಂದೈತ ಮಲ್ತನಂಚಿತ್ತಿನ ತನ್ನ ಅಪ್ಪೆನಲಕ ಸಂದೈತ ಮಲ್ತನಂಚಿತ್ತಿನ ಮುಂಬೈದ ತುಳುವೇರು ನಂಗೆ ಪ್ರಾತಸ್ಮರಣೀಯರು ಅಂಚಿತ್ತಿನ ಮುಂಬೈದ ತುಳುವೇರಿಡ ವಿಶೇಷವಾದ ತುಳು ಲಿಪಿ ಕಲ್ಪವಡು ಅಗಳು ತುಳು ಲಿಪಿಟ ಬರೆಯುವುದು ಪಣಪನಂಚಿತ್ತಿನ ಒಂದು ವಿಶೇಷ ಅಭಿಯಾನನು ನಮ್ಮ ಜೈ ತುಳುನಾಡ ಸಂಘಟನೆ ಮಲ್ತೊಂದುಂಡು. ಇದನ್ನೇಟ ಸಾಧಾರಣ ಒಂಜಿ 500 ಜನವರಿ ಮುಟ್ಟೋ ನೆಕ್ ಶಿಕ್ಷಣಗೂ ತಯಾರಾತಿರು ಒಂಜಿ ಗ್ರೂಪುಡು 25 ಜೋಕ್ಲಿನ ಪಾಡ್ದು ಐಕ್ ಶಿಕ್ಷಕರನದಿದ್ದು ಪ್ರತ್ಯೇಕ ಶಿಕ್ಷಕರನ್ನ ಕಲ್ಪವನಲ್ಕ ಭಾರಿ ಸುಲಭವಾದ ಅರ್ಥ ಅಪಿನಲ್ಕ ಈ ತುಳು ಲಿಪಿದ ಪಠ್ಯಕ್ರಮನು ಭಾರಿ ಕೊರ್ನುಡ ಅನುಷ್ಠಾನಕನ ಇದ್ದೇವೆ. ಐಕ್ ಬೋಡಾದ ಮುಂಬೈದ ಮಹತ ಸಮಸ್ತ ತುಳುವೆರಿಗೆ ಈ ತುಳು ಲಿಪಿ ಅಭಿಯಾನಡು ಪಾಲು ಪಡೆಯಿನ ಚಿತ್ತನ ಮಾತ ಮುಂಬೈದ ಬಂಧುಳಿಗೆ ಆ ವಿದ್ಯಾರ್ಥಿಗಳ ಪೋಷಕರಿಗೆ ಐತೊಟ್ಟಿಗೆ ನನ್ನ ಕಲ್ಪವನ ಚಿತ್ತನ ಯೋಜನೆನ ಅನುಷ್ಠಾನ ಕಂತಿನ ಚಿತ್ತಿನ ಜೈ ತುಳುನಾಡು ಸಂಘಟನೆಗೆ ಐತೊಟ್ಟಿಗೆ ಶಿಕ್ಷಕರಿಗೆ ಮಲ್ಲ ಕೃತಜ್ಞತೆದ ಸೊಲ್ಮೆಲೇನ ತುಳು ಅಕಾಡೆಮಿ ಸಂದೈತ ಮಲ್ತೊಂದುಂಡು. ಜೈ ತುಳುನಾಡು ಸಂಘಟನೆ ನೀವು ನಿರಂತರವಾದ ಚಿತ್ತನ ತುಳುವಪ್ಪನ ಸೇವೆ ಮಲ್ತೊಂದು ಪುಲೆ ಖಂಡಿತವಾದ ತುಳುನಾಡದ ದೈವರ ನಿಕ್ಲನ ಕೈ ಬಿಡೋಯಿರು ನಿಕ್ಲಿಗೆ ಏಳಿಗೆದ ಸಾಧ್ಯನ ಕೊರಪೇರು ನಿಕ್ಲಿಗೆ ನನ್ನ ತುಂಬುದ ದಿನೊಕ್ಕಲಿಡ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ಎಂಚಿತ್ತಿನ ಅಡ್ಡ ಬಿಟ್ಟೂರ ಬತ್ತುಂಡ್ಲ ಆ ದೈವರ ದೂರ ಮಲ್ಪಡ ತುಳು ಅಕಾಡೆಮಿದ ಎಂಚಿನ ಸಹಕಾರ ನಿಕ್ಲಿಗೆ ಬೋಡ ನೈತಿಕ ಬೆಂಬಲ ಖಂಡಿತವಾದ ತುಳು ಅಕಾಡೆಮಿ ಕೊರ್ಪುಂಡು ನಿಕ್ಲಿಗೆ ನನರ ಬೊಕ್ಕೊರ ಈ ಕಜ್ಜೋಗಿ ಎಡ್ಡೆ ಪುನ ಬಯಕುವೆ ನೆನಪುದಿಲೆ ಬೊಂಬೈದ ತುಳುವೆರಿಗೆ ನನರ ಬೊಕ್ಕೊರ ಈ ತುಳು ಲಿಪಿ ಕಲ್ಪನೆಕ್ ತುಳು ಅಕಾಡೆಮಿ ಎಡ್ಡೆ ಪುನ ಬಯಕೊಂದುಂಡು ಸೊಲ್ಮೆ.